ಕೊರೋನಾ ಆಘಾತ ಸದ್ಯಕ್ಕೂ ಕಡಿಮೆ ಆಗ್ಲಿಕ್ಕೆ ತೋಚೊಂದಿಚ್ಚಿ. ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಸೋಮವಾರದ ದಿನ 32 ಜನಕ್ಕೆ ಸೋಂಕು ದೃಢ ಆತಂದು. ಅಲ್ಪ ವರ್ಷ ಪ್ರಾಯದ ಪೊಂಜವು ತೀವ್ರ ಜ್ವರ ರಕ್ತದೊತ್ತಡ ಸೋಮವಾರ ಮರಣ ಪಡೆಯಿನವರಿಗೆ ಸೋಂಕು ದೃಢ ಆತಂದು. 4 ಜನ ಐಸಿಯು ಚಿಕಿತ್ಸೆ ಪಡೆಯುವುದಿಲ್ಲ. 4 ಜನ ಚಿಕಿತ್ಸೆ ಪೂರೈಸಾದ ಬಿಡುಗಡೆ ಆಗ್ತಾರೆ. ದಕ್ಷಿಣ ಕನ್ನಡ ಜಿಲ್ಲೆಡೊರ್ಮೆ ಇತ್ತೆ ಕೊರೋನಾ ತಾಂಡವ ದಿನದ ದಿನ ಹೆಚ್ಚಾವೊಂದುಂಡು. ಸೋಮವಾರ ಬಯ್ಯದ ಜಿಲ್ಲಾ ವರದಿಡು 32 ಜನಕ್ಕೆ ಪಾಸಿಟಿವ್ ವರದಿ ಬೈದನು. ಇಂದಿಟ್ಟು 15 ಜನ ತೀವ್ರ ಜ್ವರ ಉಸಿರಾಟದ ತೊಂದರೆದ ಹಿನ್ನೆಲೆದಗಳು ಓರಿ ಅಂತಾರಾಜ್ಯ ಪ್ರಯಾಣದ ಬೈದಿನಾರು. 10 ಜನ ಪ್ರಾಥಮಿಕ ಸಂಪರ್ಕಡು ಓರಿ 2ನೇ ಸಂಪರ್ಕಡು ಇತ್ತಿನಾರೆಗ್ ಸೋಂಕು ದೃಢ ಆತಡು. ನನ 5 ಜನದ ಸೋಂಕುದ ಮೂಲ ನನಾತೆ ಪತ್ತೆ ಆವಡು. 4 ಜನ ಚಿಕಿತ್ಸೆ ಪೂರೈಸಾದ ಜಿಲ್ಲೆಡು ಬಿಡುಗಡೆಯಾತಿರು. 4 ಜನ ಐಸಿಯುಡು ಚಿಕಿತ್ಸೆ ಪಡೆಯೊಂದುಲ್ಲೇರು. ಉಳ್ಳಾಲದ 49 ವರ್ಷ ಪ್ರಾಯದ ಪೊಂಜು ತೀವ್ರ ಜ್ವರ ಅಧಿಕ ರಕ್ತದೊತ್ತಡ ಬಡಲು ನಿತ್ತಿನಾರೆನು ಐತಾರ ಬೆಲ್ಲ ಕೋವಿಡ್ ಆಸ್ಪತ್ರೆಗೆ ದಾಖಲಿಸಾದಿತ್ತಿರು. ಚಿಕಿತ್ಸೆಗೆ ಸ್ಪಂದಿಸಾವಂದೆ ಸೋಮವಾರ ಕಾಂಡೆ ಪೊಂಜು ಮರಣ ಪಡೆತಿರು. ಇಂಬೆರೆಗೂ ಕೊರೋನಾ ಸೋಂಕು ದೃಢ ಆತಂಡು. ಅಡೆಗು ಜಿಲ್ಲೆಡು ಒಟ್ಟು 14 ಜನ ಕೊರೋನಾ ಸೋಂಕುಗೂ ಬಲಿಯಾಯಲಕ ಆತಂಡು. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಒಟ್ಟು ಕೊರೋನಾ ಸೋಂಕಿತರನ ಸಂಖ್ಯೆ 695 ಏರಿಕೆ ಆತಂಡು. ಇತ್ತೆ 255 ಜನ ಸಕ್ರಿಯವಾದ ಚಿಕಿತ್ಸೆ ಪಡೆಯೊಂದುಲ್ಲೇರು. ಉಳ್ಳಾಲ ವ್ಯಾಪ್ತಿಡು ಕೊರೋನಾ ಸೋಂಕು ಹೆಚ್ಚಾವೊಂದು ಪುನಃ ಹಿನ್ನೆಲೆಡು ನಗರಸಭೆನು ಸದ್ಯಗೂ ಬಂದ್ ಮಲ್ಪಡು ಜನಕ್ಲನ ಅನಗತ್ಯ ಓಡಾಟಗೂ ನಿಯಂತ್ರಣ ಪಾಡಡು ಪನ್ಪಿನ ಸಲಹೆಲು ಕೇನೊಂದುಂಡು. ಕಲ್ಲಾಪು ಯೂನಿಟಿ ಹಾಲ್ ಕೈತಲ್ಡು ಮೀನು ಖರೀದಿಗೂ ಮಲ್ಲ ಜನಜಂಗುಳಿ ಸೇರುಂಡು. ಇಂದೇಕ್ಲ ಕಡಿವಾಣ ಪಾಡುಡು ವ್ಯಾಪಾರ ಮಾಡಿಗೆಗ್ಲ ನಿಯಂತ್ರಣ ಬೋರ್ಡು. ಕೊರೋನಾ ನಿಯಂತ್ರಣಗೂ ಕಟ್ಟುನಿಟ್ಟಿದ ಕ್ರಮಗಳನ್ನು ಕೈಗೊಂಡು ಪಂಡದು ಸಾರ್ವಜನಿಕ ಅಭಿಪ್ರಾಯಲು ಕೇನೊಂದುಂಡು.